ಒಂದೇ ಜಾತಿ ಒಂದೇ ಮತವು ಒಂದೇ ದೇವರು, ಒಂದೇ ಜಾತಿ ಒಂದೇ ಮತವು ಒಂದೇ ದೇವರು. ಆದರ್ಶ ಸಮಾಜ ಸೇವಕಿ ಶಾಂಭವಿ ಶೆಟ್ಟಿ ನಿಡ್ಡೋಡಿ. ನಿಡ್ಡೋಡಿ ಪನ್ಪಿನ ಗ್ರಾಮೀಣ ಭಾಗೋರ್ದು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಪುಗಾರ್ತೆದ ಕಾರ್ಯನು ಮಲ್ಪುನ ನೇರ ನಡೆನುಡಿತ ಶಾಂಭವಿ ಶಿವರಾಮ್ ಶೆಟ್ಟಿ ಪನ್ಪಿನಾರ್ನ ಯಶೋಗಾಥೆ ನಿಕಲ್ನ ದುಂಬುಗು ದಿವೊಂದುಲ್ಲ. ಕಾರಿಂಜೇಶ್ವರ ಕ್ಷೇತ್ರದ ಕಾರಿಂಜ ಪನ್ಪಿನಂಜಿ ಊರುಡು ಶ್ರೀಮತಿ ದಿವಂಗತ ಕಮಲ ಶೆಟ್ಟಿ ಬೊಕ್ಕ ಅಣ್ಣು ಶೆಟ್ಟಿನ ಕಡಿರ ಮಗಲಾದ ಪುಟ್ಟದೆ ಎಂಕರಡ್ಡು ಮೆಗ್ಗೆನಕಲು ಯಾನು ಎಂಕಲ್ನ ಬರೀ ಹಳ್ಳಿದ ಊರು ಕಾರಿಂಜ ಪನ್ಪಿನ ಕಾವಳು ಮೂಡೂರು ಗ್ರಾಮೋಡು ಎಂಕಲ್ನ ಪೊಪ್ಪ ಎಲ್ಲಿಪ್ಪನಗನೆ ಯಾನು ಆಂಜನೇಯ ವರ್ಷೋಡು ಇಪ್ಪನಗನೆ ತೀರ್ಪೋಯರು ಅಂಚ ಎಂಕಲ್ನ ಬಣ್ಸ್ ಸಂಪ್ರದಾಯ ಪ್ರಕಾರ ಆ ಕಾಲೋಡು ಕಂಡನ್ ತೀರಿ ಬೊಕ್ಕ ಅಪ್ಪೆಲ್ಲಡೆ ಬರ್ಪಿನ ಒಂಜಿ ಕ್ರಮ ಇತ್ತಂಡು ಅಂಚ ಎನ್ನ ಅಮ್ಮ ಎಂಕ್ಲೇನು ಜೋಕ್ಲೇನು ಪತ್ತೊಂದು ಎಂಕಲ್ನ ಅಜ್ಜಿನ ಇಲ್ಲಾಡೆಲೆ ತೊಂಬತ್ತೇರು ಅವಳೆನ್ನ ಮಾಮನ ಇಲ್ಲಾಡೆ ಎಂಕುಲು ಇತ್ತ ಜಿಂಜ ಸಾಗೋಳಿದ ಇಲ್ಲ ಎಂಕಲ್ನ ಒಂಜಿ 25 ಎಕರೆ ಜಾಗೋಡು ಎನ್ನ ಮಾಮ ಸಾಗೋಲಿ ಮಲ್ತು ಎಂತೇರು ಅಂಚ ಎನ್ನ ಮೆಗ್ಗೆನಕ್ಲಿ ಕಲ್ಪೋಡು ಬಂದ ಆಸೆ ಇತ್ತನಲ್ಲ ಒಂಜಿ 5 ಕ್ಲಾಸ್ ಡಾಕ್ಲು ಎಜುಕೇಷನ್ ಕಂಟಿನ್ಯೂಷನ್ ಮಲ್ತದು ನಾಯರ್ದ ಪತ್ತೆರೆ ಸುರು ಮಲ್ಪಯ್ಯರು ಮಾಮ ಅಕ್ಲೆ ಸಾಗೋಲಿ ಮಲ್ಪೆರೆ ಬರ್ತೀರಿ ಅಂಡ್ ಎಂಕೊಂಜಿ ಎಲ್ಲಿಡೆ ಹಠ ಇತ್ತು ಎಂಗೆ ಕಲ್ಪೋಡು ಬಂದು ಭಾರಿ ಆಸೆ ಇಡಿ ಎಂಚಲ್ಲ SLC ಮುಟ್ಟ ಕಲ್ತೆ SLC ಆಯ್ ಬುಕ್ಕ ಎಂಕ್ಲೆ ಪೋಯರೆ ಬಲ್ಲಿ ಬಂಡಿರಿ ಮಸ್ತ್ ದೂರ ಹೊಡಿತಾನೆ ಎಂಕ್ಲೆ ಬೆಳ್ತಂಗಡಿ ಜೂನಿಯರ್ ಕಾಲೇಜ್ ಬುಕ್ಕ ಇಜಿನ ಉಜಿರೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿಗೆ ಪೋಡಾಂಡು ಅಂಚೆ ಎನ್ನ ಫ್ರೆಂಡ್ ನಕಲು ಪೂರ ಮಾತ ಡಿಸ್ಕಂಟಿನ್ಯೂ ಮಲ್ತೀರು ಪೋಯರ್ ಎಜ್ಜಿನ ಎಂಗ್ಲು ಒಟ್ಟುಗ ಅದು ನಡತೊಂಬು ಪೋಯ್ತೀನಿ ದುಂಬುದ ಕಾಲೋಡು ದುಂಬು ಇತ್ತದಲೆಕ್ಕ ರಿಕ್ಷಾ ಕಾರ್ ಪೂರ ಎಜ್ಜಾಂಡು ಅಕ್ಕಲು ಒಂದು ಮಲ್ತೀರು ಬಂಡೇರು ಏನಲ್ಲ ಪೋಚಿ ಬಂಡೇರು ಶಾಲೆಗೆ ಅಣ್ಣ ಏನ ಎಲ್ಲೇ ಮಾಮ ಒಂಜಿ ಪೂನೋಡು ಹೋಟೆಲ್ ಬಿಸ್ನೆಸ್ ಮಲ್ತೊಂತೀರು ಅರೇಗೆ ನಾನು ಕಾಲ್ ಮಲ್ತೆ ಮಾಮ ಎಂಗೆ ಕಲ್ಪರೆ ಆಸೆ ಉಂಡೆ ನಾನು ಕಲ್ಪಲೆ ಎಂದು ಆರು ಕೂಡಲೇ ಊರಿಗೆ ಬತ್ತೀರು ಎಂಕ್ ಒಂಜಿ ಹಾಸ್ಟೆಲ್ದ ಪೂರ ಫೆಸಿಲಿಟಿ ಮಲ್ತದೆ ನಾನು ಈ ಕಲ್ಪಲ ಎಂಚಿನ ಬುಡ್ದಲ್ಲ ಹೆಂಗೆ ಕೊರ್ಪೆ ಅಂದಾರು ಕಡಪುಡಿಯರು ಎನ್ನ ಮಲ್ಲ ಮಾಮಗೆ ಭಾರಿ ಬೇಜಾರಿತ್ತು ನಾನು ಕಲ್ಪರೆ ಕಡಪುಡಿಯರ್ನು ಅಂಚೆ ನನಗೆ ಹಠೊಟ್ಟು ಕಲ್ತೆ ಡಿಗ್ರಿ ಆಯ್ಬೊಕ್ಕ ಎಂಗೆ ಪೋಸ್ಟ್ ಗ್ರಾಜ್ಯುಯೇಷನ್ ಮಲ್ಪೊಡುದು ಒಂಜಿ ಆಸೆ ಇತ್ತು. ಬಂಟವಾಳದ ಕಾರಿಂಜೆ ಕ್ಷೇತ್ರದ ಅಣ್ಣು ಶೆಟ್ಟಿ ಕಮಲ ಶೆಟ್ರೆನ ಕಡೀರ್ದ ಮಗಳು ಶಾಂಭವಿ ಶೆಟ್ಟಿ ಕೃಷಿತ ನಡುಟೆ ಕಾಲೇಜು ಶಿಕ್ಷಣನು ಪಡೆದು ಪದವಿ ಪಡೆತಿನಾರು. ನಿಡ್ಡೋಡಿ ಕಕ್ಕರ್ಕಲ್ನ ಶಿವರಾಮ್ ಶೆಟ್ರೇನು ಮದುವೆಯಾದ ರಡ್ಡು ಪೊರ್ಲುದ ಆನು ಜೋಕ್ಲೆಗು ಅಪ್ಪೆ ಆಯ್ನ ಶಾಂಬಕ್ಕೆ ಇನಿ ಊರ್ದ ಮಾತ ಎಡ್ಡೆ ಕಾರ್ಯಗೂ ಅಪ್ಪೆನ ಸ್ನಾನನು ಕೊರ್ತೇರು. MSW ಮಲ್ಪರೆ ಆನಗ ಪೊದು ಬತ್ತಂಡು ಮದ್ಮೆ ಮಲ್ಪೊಡುಂದಾಂಡು ಅಂಚ ನಿಡ್ಡೋಡಿ ಗ್ರಾಮದ ಈ ಕಕ್ಕರ್ಜಾಲ್ ಪನ್ಪಿನ ಇಲ್ಲಡೆಗೆ ನೇರ್ಲ ಪ್ರಥಮ ಮಗೆ ಮುಲ್ತ ಮೂಲು ಆನ್ ಜೋಕುಲೆ ಪುಂಜೋಕುಲು ಇಜ್ಜಾಂಡು ಎನ್ನ ಮಾಮಿಗೆ ಮದ್ಮೆ ಆವಡು ಮೇರು ಬಾಂಬೆ ಹಿಡಿತೇರು ಆವಡುಂದಾಂಡು ಎಂಕಲ್ನ ಕಾಲೋಡು ಪೊನ್ನುಲೆಗೆ ಆತೊಂಜಿ ಸ್ವಾತಂತ್ರ್ಯ ಇಜ್ಜಾಣ ನಾನು ಬೋಡು ಬೊಡ್ಚಿ ಪನ್ಪಿನಂಚಿನ ಅಂಚ ಮೇರೆ ಎಂಕ್ ಇಷ್ಟ ಆಯರು ಒತ್ತೊಂಡೆ ಅಂಡ ಎನ್ನ ಅಜ್ಜಿನ ಒಂಜಿ ಆಸೆ ಇತ್ತಂಡು ಬೊಂಬಾಯ್ದ ಮೇರು ಬೊಂಬಾಯಿ ಹಿಡಿತೇರು ಬೊಂಬಾಯ್ದಕ್ಲೆಗೆ ಎನ್ನ ಪುಲ್ಲಿನ ಕೊರ್ಪುಜಿ ಇಲ್ಲಾಡು ಏರ್ನ ಇಲ್ಲಾಡು ಬೈತ ಮೊಟ್ಟೆ ಮಲ್ಲಂಡು ಅಕ್ಲೆ ಕೊರ್ಪಿನ ಪನ್ಪಿನ ಆರ್ನೊಂಜಿ ಆಸೆ ಇತ್ತಂಡು ಅಂಚ ಒಂಜಿ ವರ್ಷ ಮುಟ್ಟ ವೆಯ್ಟ್ ಮಲ್ತೀರು ಮುಲ್ತ ಎನ್ನ ಮೂಲೊಂಜಿ ಎನ್ನ ಮಾಮಿನ ಅಮ್ಮ ಅಜ್ಜಿ ಇತ್ತೇರು ಅರೆಗೆ ಯಾನೇ ಮರ್ಮಲಾದ ಬರೋಡು ಪನ್ಪಿನ ಆಸೆ ಇತ್ತನಿಗೆ
ದುರದೃಷ್ಟವಶಾತ್ ಎನ್ನ ಮದ್ಮೇಡ್ದು ಮಾರು ತೀರ್ಪೋಯ್ರು ಪಾಪ. ಅಂಚ ಮೊಕ್ಕಲು ಕಾತದೆ ಎಂಕ್ ಋಣಾನ್ ಸಂಬಂಧ ಬಂದ್ಪೇರು ಪೋದುತ್ತ ಎಂಕ್ ಮೇ ಕೂಡ ಯಾನ ಎಂಕ್ ಆವೆ ಬಂಡೆ ಯಾನ ಒಂದು ದಿನ ದೆಪ್ಪು ದೊಡ್ಡ ಇರ್ದಲ್ಲ ಪೋಡಿ ಹಚ್ಚಿಂದು ಅಂಚ ಇಡೇ ಮದ್ಮೆ ಅದು ಬತ್ತೆ ಐಡು ತುಂಬ ಎಂಕ್ ಮದ್ಮೆಗೆ ಫಿಕ್ಸ್ ಆಯ್ಬಕ್ಕ ಎಂಕ್ ಸಿಂಡಿಕೇಟ್ ಬ್ಯಾಂಕ್ದು ಕೆಲ್ಸಗೂ ಕಾಲ್ ಬತ್ತಂಡು ಆ ಕಾಲೋಡು ಕೆ ಪೈಪ್ನಾಗ ದೂರ ಕೆಲಸ ಕೊರಿಂತೀರಿ ನಮ್ಮ ಮಕ್ಳೇ ಪೂರ ಇಂಕ್ ಫಸ್ಟ್ಗೆ ಆಂಧ್ರ ಪ್ರದೇಶದ ರಾಜಮಾಂಡ್ರೆ ಪನ್ಪಿನ ಅಲ್ಪದ ಬ್ರಾಂಚಿಡ್ ಸೆಲೆಕ್ಟ್ ಆತಾರೆ ಇರ್ಬಂಡೇರು. ಸಿಂಡಿಕೇಟ್ ಬ್ಯಾಂಕ್ ಕೆಲಸ ತಿಕ್ಕಿನೆಲ್ಲ ದೂರ ಮಲ್ತದು ಇಲ್ಲಗ ಸಂಸಾರಗೂ ಕುಟುಂಬಗೂ ಆಧಾರವಾದ ಬದುಕೊಂದುಪ್ಪುನ ಶಾಂಬಕ ಇನಿ ಕಿನ್ನಿಗೋಳಿದ ಲಯನ್ಸ್ ಕ್ಲಬ್ದ ಗುರ್ಕಾರ್ಮೆದ ಪಟ್ಟನು ಪತ್ತೊಂದು ಬರವುಗೂ ಬೊಕ್ಕ ಪೊಣ್ಣು ಪೊಂಜೋಲಿಗೂ ಸಕಾಯ ಮಲ್ತೊಂದು ಇಂಕ ಅಡೆಲ ಪಾರ ಇಷ್ಟ ಇತ್ತು ನಾನು ಎನ್ನ ಇಲ್ಲದಾಕ್ಲು ಒಪ್ಪುಜೀರು ಅವು ಅರ್ಧೊಡೆ ಕಾಯಿ ಪುಡಿ ಎನ್ನ ದುರದೃಷ್ಟ ಇತ್ತೆ ಬಾರಿ ಮಲ್ಲ ಒಂಜಿ ಪೋಸ್ಟ್ ಹುಡಿ ಅನ್ ಇತ್ತದ್ವೆ ಐಕ್ಲ ಒಂಜಿ ಯೋಗ ಬುಡತೆ ಅಂಚ ಮದ್ಮೆ ಅದು ಇಲ್ಲಾಡು ಎಂಕ್ 5 ಜನ ಮೈತನರ್ಲು ಯಾನು ಸುರೂತ ಮರ್ಮಲ್ ಇಲ್ಲಾಡು ಇತ್ತೆ 33ನೇ ವರ್ಷ ಪೊರ್ಲುಡು ದಿನದೇ ತಂದುಲ್ಲೆ ಎನ್ನ ಕಂಡನಿ ಎಂಕ್ ಪ್ರತಿಯೊಂದು ಎನ್ನ ಸೋಷಲ್ ವರ್ಕ್ಗಳ ಬೆರಿಸಾಯದು ಉಲ್ಲೇರು ಎನ್ನ ಮಾಮಿ ಎನ್ನ ಅಮ್ಮಡ್ದು ಮಿತ್ ಏನನ್ನು ಮೋಕೆ ಮಲ್ತೊಂದುಲ್ಲೇರು ಮೈತನ್ನ ಅಕ್ಲ ಅಂಚೆನೆ ಅಕ್ಲೆ ನಾನು ಜೋಕ್ಲೊಂದು ಎನ್ನದಿತ್ತೆ ಅಂಚೆನೆ ಎಂಕ್ ಏನನ್ನು ಎಡ್ಡ ರೀತಿಡೆ ಎಂಕ್ ಗೌರವ ಕುರ್ದು ಇದ ಮುಟ್ಟಲ ತೂವೊಂದುಲ್ಲೇರು ಎಂಕ್ ರಡ್ಡು ಜೋಕುಲು ವಿಜಯ್ ಮಲ್ಲಮ್ಮ ಗಣಪದರ ವಿಜಯ್ ಇಂದು ಎಲ್ಯಮ್ಮಗೆ ಸುಜಯ್ ರಡ್ಡು ಜನ ಕುಲ ಎಜುಕೇಷನ್ ಎಡ್ಡ ಕಷ್ಟೋಡು ಎಂಕುಲು ಕೊರಿಯಾ ಪನ್ಪೆನ ಹಿಡ್ದಲ್ಲ ಹಾಕುಲು ಎಡ್ಡ ರೀತಿಡು ಹಾಕುಲು ಕಲ್ತೇರು ಎಡ್ಡ ದೇವರು ಎಡ್ಡ ಕೆಲಸ ಕೊಡ್ತೇರು ರಡ್ಡು ಜನಲ ದುಬೈಡ್ ಇಂಜಿನಿಯರ್ ಅದು ಕೆಲಸ ಮಲ್ತೊಂದುಲ್ಲೇರು. ಸಮಾಜದ ಸೇವೆಗೂ ಇಲ್ಲದ ಕಲ್ನ ಮಸ್ತ್ ಸಕಾಯ ಉಂಡು ಪನ್ಪಿನೇನು ಮದಪಂದೆ ಇಲ್ಲದ ಕೆಲಸೊನ್ಲ ದೈವ ದೇವೇರ್ನ ಅಭಯೊನ್ಲ ನಟೊಂದು ಇನಿ ಒಂಜಿ ಆದರ್ಶ ಗೃಹಿಣಿಯಾದ ಸಮಾಜದ ಚಿಂತನೆ ಮಲ್ತೊಂದುಲ್ಲೇರು. ಎಜುಕೇಷನ್ದ ಟೈಮ್ಡು ಎಂಕ್ ಒಂಚೂರು ಎಂಕ್ಲೆಗ್ ಫೈನಾನ್ಷಿಯಲಿ ಪ್ರಾಬ್ಲಮ್ ಬತ್ತಂಡು ಅಂಚ ಯಾನೊಂಜಿ ಕೆಲಸಗೂ ಸೇರಿನ ಒಂಜಿ ಅನಿವಾರ್ಯ ಅಂಡು ಎನ್ನ ಕಂಡನಿ ಸಂತೋಷಡು ಒತ್ತೊಂಡೇರು. ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಆರ್ನ SCDCC ಬ್ಯಾಂಕ್ದ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಪನ್ಪಿನ ಸಂಸ್ಥೆಡು ಸೂಪರ್ವೈಸರ್ ಆದ ಒಂಜಿ 16 ವರ್ಷ ಕೆಲಸ ಮಲ್ತೆ ಅಲ್ಪಡ್ದು ಬೊಕ್ಕ ಎಂಕ್ ಸಮಾಜ ಸೇವೆ ಮಲ್ಪನ ಇಂಟ್ರೆಸ್ಟ್ ಒಂಚೂರು ಬತ್ತಂಡು ಮಾತ ಸಮಾಜದ ಜನಕ್ಕಲ್ನ ಕಾಂಟ್ಯಾಕ್ಟ್ ತಿಕ್ಕಿ ನೆಡ್ದ ಹತ್ರ ಎಂಕ ಒಂಜಿ ಎಂಕ್ ಸಮಾಜ ಸೇವೆಡು ಮುಂದುವರಿಯೋಡು ಪನ್ಪಿನ ಆಸೆ ಇತ್ತಂಡು ಅಂಚ ಎನ್ನ ಜೋಕುಲು ಎಂಕ್ ಸಪೋರ್ಟ್ ಮಲ್ತ ಬೊಕ್ಕ ಎಂಕ ಅನಿವಾರ್ಯ ಮುಲ್ ಮಾಮಿಗೆ ಹುಷಾರಿಜ್ಜಂದೆ ಅದು ಬೇಲೆ ಬುಡೋಡಾಂಡು ಅಂಚ ಯಾನು ಬುಡಿಯೆ ಜೋಕುಲ್ನ ಒಂಜಿ ಆಸೆ ಇರು ಇಲ್ಲಡು ಕುಲ್ಲರೆ ಬಲ್ಲಿ ಅಮ್ಮ ಇರು ಪಿದಾಯಿ ಪೋಂದೆ ಇಪ್ಪೋಡು ಇಲ್ಲಡು ಕುಲ್ಲುಂಡ BP ಶುಗರ್ ಪೂರ ಪತೊಂಡುಂದು ಅಂಚ ಜೋಕುಲ್ನ ಇಂಟ್ರೆಸ್ಟೆಡ್ ಬೊಕ್ಕ ಎನ್ನ ಕಂಡನಿ ಸಪೋರ್ಟ್ ಮಲ್ತಿನೆಟ್ಟು ಯಾನು ಈ ಸಮಾಜ ಸೇವೆಡು ಮುತುವರ್ಜಿಡ್ ಕೆಲಸ ಮಲ್ತೊಂದುಲ್ಲೆ ಲಯನ್ಸ್ ಕ್ಲಬ್ದ ಪ್ರೆಸಿಡೆಂಟ್ ಆದಲ ಕೆಲಸ ಮಲ್ತೆ. ಸಹಕಾರಿ ಧುರೀಣ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅರೇನು ಯಾನು ಏಪಲ ಮದಪಯೆ ಆರ್ ಎನ್ನ ಕಷ್ಟಕಾಲುಗು ಒಂಜಿ ಎಡ್ಡೆ ಬೇಲೆ ಕೊರ್ದು ಎನ್ನ ಬದುಕುನು ಬಂಗಾರ್ ಮಲ್ತಿನಾರ್ ಪಂದೆ ಪನ್ಪಿನಾರ್ ಯಾನ್ ಸಮಾಜದ ಮಾತಾ ಮಹಿಳೆಯರಿಗೆ ಪನ್ಪಿನ ದಾದ ಪಂಡ ಸಮಾಜ ಸೇವೆ ಮಲ್ಪರೆ ಇಷ್ಟ ಇತ್ತಂಡ ವಾರೀತಿಲ್ಲ ಮಹಿಳೆಗೆ ಮಲ್ಪೊಲಿ ಐಕ್ ಕಾಸೆ ಬೋರ್ಡು ಬಂದಿಜ್ಜಿ ಬೊಕ್ಕ ಪ್ರತಿಯೊಂದು ಇಲ್ಲದ ಮಹಿಳೆಯರಿಗೆಲ್ಲ ಅಕ್ಕಲಕ್ಕಲ ಇಲ್ಲದ ಆಂಜನಕ್ಲು ಸಪೋರ್ಟ್ ಕೊರಡು ದಯ ಪಂಡ ಏತೋ ಎನ್ನಲೆಕೊಂದ ಮಹಿಳೆಯರಿಗೆ ಅಕ್ಲೆಗೆ ಪಿದಾಯಿ ಬತ್ತದು ಸಮಾಜ ಸೇವೆ ಮಲ್ಪನ ಆಸೆ ಇಪ್ಪುಂಡು ಅಂಡ ಮೇಯ್ನ್ ಪಂಡ ಅಕಲ್ನ ಮಾಮಿ ಅಥವಾ ಕಂಡನಿ ಅಕಲ್ನ ಸಪೋರ್ಟ್ ಇಪ್ಪುಜಿ ಯಾನು ಪ್ರತಿಯೊಂದು ಇಲ್ಲದ ಪುರುಷರಿಗೆಲ್ಲ ಪನೊಂದುಲ್ಲೆ ಮಹಿಳೆಯರಿನ ನಿಕುಲು ಆಯ್ನಾತ್ ಅಕ್ಲೇನು ಫ್ರೀ ಬುಡ್ಲೆ ಅಕ್ಲೆ ಖಂಡಿತ ಎಡ್ಡ ರೀತಿದ ಕೆಲಸ ಸಮಾಜೋಡು ಮಲ್ಪುಯಿರು ಇನ್ನು ಮತ್ತು ಒಂದುಲ್ಲ ಏತೋ ಜನ ಪಂಚಾಯತ್ ಅಧ್ಯಕ್ಷರಾದ ಅತ್ತಂಡ ಹಲವಾರು ಯುವವಾಹಿನಿದೈತೆ ಮಹಿಳಾ ಘಟಕದ ಅಧ್ಯಕ್ಷರನಕುಲು ಹಲವಾರು ರೀತಿಯ ಸಮಾಜ ಸೇವೆ ಸಮಾಜ ಬೋಡಾಪಿನ ಮಾತ ಕೆಲಸ ಮಲ್ತೊಂದುಲ್ಲೇರು ಅಂಚ ಅದು ಮಾತಾ ಪುರುಷೆರಡೆನ್ನ ಒಂಜಿ ವಿನಂತಿ ದಾನೆ ಪಂಡ ಮಹಿಳೆಯರೇನು ಇಲ್ಲದೊಲ್ಲ ಈ ಬಂಧನೋಡು ಏರ್ಲ ದಿವಚ್ಚಿ ಕಷ್ಟ ಪಂಡ ದಾದ ಪಂದು ಭಾರಿ ಮುಟ್ಟೋಡು ತೂಯಿನ ಶಾಂಬಕ್ಕ ಇನಿ ಕಷ್ಟ ಪಂದು ಬತ್ತಿನಕ್ಲಿಗ್ ಕಾಲಿ ಕೈಟ್ ಕಡ ಪುರ್ಜೇರು. ನನ್ನ ಮುಲ್ಕಿ ಎನ್ನ ಮೆಚ್ಚುಗೆ ಪಡೆಯಿನ ಒಂಜಿ ಸಂಘ ಪಂಡ ಮುಲ್ಕಿ ಯುವವಾಹಿನಿ ದಯ ಪಂಡ ಯಾನ್ ನವೋದಯ ಸಂಸ್ಥೆ ಡಿಪ್ಪುನಗಲ ಎಂಕ್ಲೋರ ಕರಾವಳಿ ಉತ್ಸವಡು ಅಕಲು ಒಂಜಿ ಕಾರ್ಯಕ್ರಮ ಕುರ್ದಿತ್ತೀರಿ ಆನಿ ಯಾನು ಪ್ರಥಮವಾದ ಅಕಲ್ನ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತದಿತ್ತೆ ಐಡ್ದಿಂಚಿ ಯಾನ್ ಅಕಲ್ನ ಒಂಜಿ ಮೆಚ್ಚುಗೆದ ಒಂಜಿ ಅಭಿಮಾನಿ ಆದುಲ್ಲೆ ದಯ ಪಂಡ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಎಡ್ಡೆಡ್ಡೆ ಊರ್ದಕ್ಲೆಗ್ಲ ಸಹಾಯ ಅರ್ಥವಾದ ಅಕಲು ಸ್ಪಂದಿಸ ಒಂದುಲ್ಲೇರು ಯುವವಾಹಿನಿ ಪಂಡ ಅಲ್ಪ ಅಲ್ಪ ಉಂಡು ಅಂಡ ಮುಲ್ಕಿದ ಯುವವಾಹಿನಿ
ಐಟು ಮಹಿಳೆಯರ್ಲ ಅಧ್ಯಕ್ಷರಾದ ಈ ಸರ್ತಿದ ಮಹಿಳೆ ಪಂಡ ಮಹಿಳೆಗೆ ಒಂಜಿ ಜವಾಬ್ದಾರಿ ಕೊರಂಡ ಏತೆಡ್ಡ ಕೆಲಸ ಮಲ್ಪುಯರು ಬಂದು ಮುಲ್ಕಿ ಯುವವಾಹಿನಿ ತೂದು ಮಾತ ಮಹಿಳೆಯರು ಕಲ್ಪೋಡು. ನಿಡ್ಡೋಡಿ ಪನ್ಪಿನ ಗ್ರಾಮೀಣ ಭಾಗೋರ್ದು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಉಗಾರ್ತೆದ ಕಾರ್ಯನು ಮಲ್ಪುನ ನೇರ ನಡೆನುಡಿತ ಆದರ್ಶ ಸಮಾಜ ಸೇವಕಿ ಶಾಂಭವಿ ಶೆಟ್ಟಿ ನಿಡ್ಡೋಡಿ.